ಪಟ್ಲ ಸತೀಶ್ ಶೆಟ್ರು ಆ ಒಂಜಿ ಫೌಂಡೇಶನ್ ಸ್ಟಾರ್ಟ್ ಮಾಡ್ತದೆ ಮಸ್ತ್ ಕಲಾವಿದರ್ನ ಹಾಕ್ಲಿಗೆ ಅಸಹಾಯಕರಿಗೆ ಮಾತೆರೆಗಳ ಮಸ್ತ್ ಸಹಾಯ ಮಲ್ತೊಂದುಲ್ಲೇರು ಐಟ್ಲ ಒಂದು 30 ಇಲ್ಲಿ ಭಾಳ ಶೀಘ್ರ ಬೆಳವಣಿಗೆ ಆಯಿನಂಚಿನ ಒಂಜಿ ಸಂಸ್ಥೆ ಅವಳ ನಿಡ್ದುಂಬು ಮಸ್ತ್ ಸಂಸ್ಥೆಲು ಪೂರ ದಾನ ರೂಪಡು ಕೆಲವು ಅವಳ ಯೋಗ್ಯವಾಯಿನ ವ್ಯಕ್ತಿಗೆ ಕುರಿಯರಂತ ದಯಬಣ್ಣಗ ಯಾನು ಎಲ್ಲಿಡ್ತಿಂಚಿಲ್ಲ ಕುಮಾರನ ತೂತಿನ ಅಪ್ಪನಗ ನಿತ್ಯ ಸ್ತ್ರೀವೇಷ ಮಲ್ಪನಗ ಕುಮಾರೆಲ್ಲ ಕುಷ್ಟೆಲ್ಲ ಒಟ್ಟಿಗೆ ನಿತ್ಯ ಸ್ತ್ರೀವೇಷ ಮಲ್ತೊಂದಿತ್ತೇನೆ ಅಪ್ಪ ಕೊಡ್ತಿಂಚಿ ಅಂತೂ ಬಂದಿಲ್ಲ ಅಂಚಮಣ್ಣದ ಸರ್ವಾಂಗ ಕಲಾವಿದೆ ಆ ವೇಷ ಕೊರಡಲ ಮಲ್ಪರ ರೆಡಿ ಆತ ಮಾತ್ರ ಅತ್ತ ಮೇಳೋಡು 90 ಜನ ಜಡ 90 ಜನ ಸಂದರ್ಭ ಎಲ್ಲ ಉಂಟು ಈ ಬಸ್ಸಿಗೆ ಲಾರಿಗೆ ಪೂರ ಪೆಟ್ಟಿಗೆನ ತುಂಬರೆ ಜನ ಪಕ್ಕ ಬತ್ತಿ ಜನ ತಾನೇ ತುಂಬುದು ಭಾಳ ದಿನ ಉಂಡುಗೆ ಅಂಚಿನ ಒಂಜಿ ನಿಸ್ಪೃಹ ಮನುಷ್ಯ ಅಂಚಿನ ಕಲಾವಿದ ನಂಗೆ ಓಲ ತೂವರೆ ಸಾಧ್ಯನೇ ಇಚ್ಚಿ ಬೇಡ ಕುಮಾರನ ಅಮ್ಮಿರ್ಲ ಅಂಚನೆ ಚಂದು ಪಟ್ರೆ ಅಕಲ್ನೆಲ್ಲ ಪೂರ ಮಸ್ತ್ ವೇಷ ತೂತಿನ ಯಾನು ಇತ್ತೆಲ್ಲ ನಾಟ್ಯ ಬಣ್ಣ ಕುಮಾರನ ಆತು ಪೊರ್ಲು ನಂಗೆ ಅವೇನು ತೂನಗರೆ ಒಂಜಿ ಈತ ಒಂಜಿ ಕಟೀರಿ ಮೇಳೋಡು ಒಂಜಿ ರಾಮೆ ಪಾಡ್ನಂಚಿನ ಒಂಜಿ ವ್ಯಕ್ತಿತ್ವ ಇತ್ತು ಪಡ್ರೆ ಕುಮಾರಾಗ ಮಾತ್ರ ಆತ ಆಳಂಗ ಬರ ಆತ ಪೊರ್ಲು ಅಂಚ ನಿಕ್ಲೆ ಪೂರ ಮಾತೆಲ್ಲ ಅನುಭವಿಸ ಅದು ಪರ್ಯಾವು ಆತ ಮಾತ್ರ ತಂದ ಈತ ಕಟೀರಿ ಮೇಳೋಡು ಹಿರಿಯ ಕಲಾವಿದೆ ಆತ ಮಲ್ಲಾಕ ಇದ ವಯಸ್ಸಾದ ನಕಲು ಏರ್ಲ ಇಜ್ಜೇರು ಅವಲ ಒಂಜಿ ಕುಮಾರಣ್ಣಗೆ ಹೆಮ್ಮೆತ್ತು ಇಂಕ್ಲಿಗೆ ಹೆಮ್ಮೆ ತಗೊಂಡ ಕುಮಾರಣ್ಣನ ಚಿತ್ರ ಕಲಾವಿದೆ ಇನಿ ಪೂಜ್ಯ ಅಸ್ರಂಡಿರ ಪನ್ಲೇಕ ಕಟೀಲ್ಡಿ ಹಿರಿಯ ಕಲಾವಿದರು ಒಂಜಿ ಈತ ತಿರುಗಾಟ ಮಾಡ್ತಾನ ಕಲಾವಿದಿರಲ್ಲ ಕುಮಾರಣ್ಣ ತಿರುಗಾಟ ಮಾಡ್ತಾನ ಕಲಾವಿದಿರಲ್ಲ ಕಟೀಲ ಮೇಲೆ ಏರ್ಲೆಜ್ಜಿ ಕಟೀಲ್ ಒಂಜಿನ ಮೇಲೆ ನಿಂಚಿ ನಮ್ಮೊಟ್ಟಿಗೆ ಇತ್ತನ ಅರೆಗಳು ತೂವದಿತ್ತ ಎಂಕ್ಲು ಮಾತ ಪುಟ್ಟುನಿಕ್ ತುಂಬೆ ಕುಮಾರಣ್ಣಿ ಯಕ್ಷಗಾನದ ತಿರುಗಾಟ ಕಟೀಲ ಮೇಲೆ ತಿರುಗಾಟ ಮಾಡ್ತಾ ಹೋಯ್ತಾನೆ ಅಂದು ನಾವು ನಲಿವು ಮಾತ ಗೊತ್ತಿದ್ದಾರೆ ಯಕ್ಷಗಾನದ ರಟ್ಟು ಇನಿತ್ತ ಒಂಜಿ ಉತ್ತುಂಗದ ಶಿಖರಡುಂಡು ಯಕ್ಷಗಾನದ ಕಲೆ ಏತು ಬಡತನಡಿ ಆ ಕಲೆ ಇತ್ತುಂಡು ಆ ಎಂಕ್ಲು ಒವ್ವೇ ಅಪೇಕ್ಷೆ ಮನ್ಪಂದೆ ಆ ಅಪ್ಪನ ಸೇವೆ ಮಾತ್ರ ಮನ್ಪಡೆ ನನ್ಪಡ ಆ ಭಾವನೆ ತಿರುಗಾಟ ಮನ್ಪ ಒಂಜಿ ಕಲಾವಿದೆ ನಮ್ಮ ಕುಮಾರಣ್ಣ ಒವ್ವೇ ಅಪೇಕ್ಷೆ ಇದೆ ಐಕಿ ಇನಿತ್ತ ಈ ಇಲ್ಲೇ ಸಾಕ್ಷಿದ್ಯಾನ ಅಂದ್ರೆ ನಿರಂತರ 57 ವರ್ಷದ ತಿರುಗಾಟ 50 ಕುಮಾರಣ್ಣ 57 ವರ್ಷದ ಕಟೀಲು ಮೇಲೆ ತಿರುಗಾಟ ಅಂಚರಂಜಿ ಒವ್ವೇ ಅಪೇಕ್ಷೆ ಪಡೆಯಂದೆ ಒವ್ವೇ ಸಂಬಳಕ್ಕೇನಂದೆ ಒವ್ವೇ ಒಂಜಿ ವಿಷಯದ ಬಗ್ಗೆ ಪಾತ್ರನಂತೆ ಅಪ್ಪನ ಸೇವೆ ನಿರಂತರ ಮಂತ್ರ ಚಿತ್ರ ಒಂಜಿ ಸಜ್ಜನ ಕಲಾವಿದರಿಗೆ ಇನಿ ನಮ್ಮ ಪಟ್ಲ ಫೌಂಡೇಶನ್ ಮೂಲಕ ಒಂಜಿ ಇಲ್ಲ ಆತನದ ಪಂಡ್ರೆ ಒಂದು ಎಂಕ್ಲಿಗೆ ಹೆಮ್ಮೆ ಒಂದು ಕಟೀಲ್ ದಪ್ಪೆ ಎಂಕ್ಲಿಗೆ ಕೋರ್ನಂಜಿ ಪ್ರಸಾದ ಅಂದ್ ಎಂಕ್ಲಿ ಎನ್ನುವ ಎಂಕ್ಲಿಗೆ ಮಂತ್ರ ಆಶೀರ್ವಾದ ಅಂದೆ ಕುಮಾರಣ್ಣ ಇದಕ್ಕೆ ಇಲ್ಲದ ಉತ್ತರ ಅಭಿವೃದ್ಧಿ ಆಡು ಇರ್ನ ಕುಟುಂಬ ಸಂಸಾರದ ಒಟ್ಟಿಗೆ ಆ ಜೋಕುನೊಟ್ಟಿಗೆ ಪೊರ್ಲುಡಿನ ಅಲಿಪಣ ಚಿತ್ರ ಸೌಭಾಗ್ಯನ ಆ ಅಪ್ಪೆ ಉಳ್ಳಾಳ್ತಿರ ಯಾನ್ ನಮ್ಮನ್ನ ಜ್ಞಾನಶಕ್ತಿ ಸುಬ್ರಹ್ಮಣ್ಯ ಸ್ವಾಮಿಯವರಿಗೆ ಅನುಗ್ರಹಿಸಬಾರದು ಯಾನ ಬೇಡೋದಿಲ್ಲ ಐತೊಟ್ಟಿಗೆ ಮಹಾದಾನಿ ಆಯ್ನ ನಮ್ಮ ವೇಣುಗೋಪಾಲ್ ಶೆಟ್ಟಿ ಅನ್ನೇರಿ ಅಸ್ರಾಣ್ಯರ ಪಲ್ಲೆಗೆ ಅಂದ್ರೆ ಕುಮಾರಣ್ಣ ಬೊಕ್ಕ ದಂಪತಿಗೆ ಬಂದಿ ಗೌರವನ ಸಲ್ಲಿಕೆ ಮತ್ತೊಂದಲ್ಲ ಐತೊಟ್ಟಿಗೆ ಇಲ್ಲದ ಕೀಲಿಕೈನ ಹಸ್ತಾಂತರ ಮಂತೊಂದಲ್ಲ ದಾನಿಲು ವೇಣುಗೋಪಾಲ ಶೆಟ್ರು ಅಂಚಿನ ಪೂಜ್ಯ ಆಸರಣ್ಯರು ಇವರೆಲ್ಲ ಜೊತೆಯಾದ ಈ ಇಲ್ಲದ ಕೀನ ಹಸ್ತಾಂತರ ಮಂತೊಂದಲ್ಲ